ಗಡಿಜಾಗೆ ಜೋಡು ಪಾಲಡ ಆಯ್ನಂಚಿನೆ ಸುಳ್ಯ ತಾಲೂಕು ಗಡಿಜಾಗೆ ತಾಗುದಿಪ್ಪುನ ಕಲ್ಮಕಾರ್ದ ಕಡಮಕಲ್ ಎಸ್ಟೇಟ್ ಸುತ್ತುಡು ಮಾಮಲ್ಲ ಜೇರ ಒಂಜಿ ಬಿಚ್ಚಿದಂಡು ಬಾಂಬುದಂಚ ಸೊರಕೇಂಡಿದಂಡು ಎಸ್ಟೇಟ್ ಉಲಾಯ್ದ ಸಂಕ ಪೋತುಂಡು ಮಾಮಲ್ಲ ಮರಕ್ಕಲು ನೆಲಸ ಮಾತುಂಡು ಮೂಜಿ ದಿನೊಡ್ದುಂಬು ಬಾಂಬು ಪುಡಾಯ್ನಂಚ ಸೊರಕೇಂಡು ಎಸ್ಟೇಟ್ ಕೆಲಸದಾಗ್ಲು ಸೇರ್ದು ಸುತ್ತಮುತ್ತದಾಗ್ಲು ಪೋಡಿದು ಪೋತೇರು ಕೊಡಗದ ಗಡಿಜಾಗೆ ಜೋಡು ಪಾಲಾಡ ಆಯ್ನಂಚಿನಿ ಸುಳ್ಯ ತಾಲೂಕು ಗಡಿಕ ತಾಗದುಪ್ಪುನ ಕಲ್ಮಕಾರ ಕೈತಲ್ದ ಕಡಮಕಲ್ ಎಸ್ಟೇಟ್ ಸುತ್ತುಡು ಮಾಮಲ್ಲ ಜೇರ ಬಿಚ್ಚಿದೆ ಕಲ್ಮಕಾರ ಬಾಳುಗೋಡು ಗ್ರಾಮಳಿನ ಮುಪ್ಪೆಡ್ಲ ಹೆಚ್ಚು ಇಲ್ಲಲ್ದಕ್ಲಿನ ಜಾಗೆ ಬದಲ್ತದೆ ಎಸ್ಟೇಟ್ದ ನಲ್ಪೆಡ್ಲ ಹೆಚ್ಚ ತಮಿಳು ಕಾರ್ಮಿಕರು ಪೋಡಿಗಿಡ ಊರು ಬುಡ್ದು ಬಲ್ತಿದ್ದೇರು ಈ ತಾಂಡಲ ಜಿಲ್ಲಾಡಳಿತ ಈ ಸಂಗತಿನ ದೆಂಗಾದಿತ್ತನು ಕುಗ್ರಾಮ ಆಯ್ನಡದವರ ಅಧಿಕಾರಿಗಳು ಜಾಗೆಗೆ ಪೋತಿದ್ದೇರು ಮಾಧ್ಯಮಲೆಡು ವರದಿ ಆತನು ಇತ್ತೆ ಲಕ್ಕಣ ಪುತ್ತೂರು ವಿಭಾಗಾಧಿಕಾರಿ ಕೃಷ್ಣಮೂರ್ತಿ ಜಾಗೆಗೆ ಪೋದು ತೂತಿರೆಂದು ತಿಳಿದು ಬೈದರು.